ಮಾತೆರೆಗ್ಲ ನಮಸ್ಕಾರ. ಯಾನ್ ನಿಕ್ಲೆನ ಮೋಕೆದ ಅಕ್ಷಯ ಪಾತಿರೊಂದುಲ್ಲೆ. ಸಮಸ್ತ ತುಳು ಬಾಂಧವರಿಗೆ ಬಿಸು ಪರ್ಬದ ಎಡ್ಡೆಪ್ಪು. ಬಿಸು ಪರ್ಬ ನಮ್ಮ ತುಳುವೆರ್ನ ಪರ್ಬ, ತುಳುವೆರ್ನ ಹೊಸ ವರ್ಷ ಅವು ಎಲ್ಲೆಡ್ದಿಂಚಿ ಶುರುವಾವೊಂದುಂಡು. ಬಿಸು ಪರ್ಬ ಪಂಡ ನಮ್ಮ ತುಳುವೆರ್ನ ಕಾಲದೊಂದೆದ ಸುರೂತ ತಿಂಗಳು ಪಗ್ಗುದ ಸುರೂತ ದಿನ. ನಮ್ಮ ಬಿಸು ಪರ್ಬನ ಪೊರ್ಲುಡೆ ಆಚರಿಸದು ನಮ್ಮ ಹಿರಿಯಕ್ಲು ಮಲ್ತಿ ಕಟ್ಟುಕಟ್ಟೆಲೆನ ನಡಪ ಒಂದು ಪೋಯಿ. ನಿಕ್ಲೆಗ್ ತೆರಿಲೆಕಲನೆ ಜಗತ್ತು ಇತ್ತೆ ಒಂಜಿ ಮಹಾಮಾರಿ ರೋಗಡ್ ತತ್ತರಿಸದು ಪೋತುಂಡು. ನಿಕ್ಲೆಗ್ ತೆರಿದಿಪ್ಪುನವೆ ಐಕೋಸ್ಕರ ನಿಕ್ಲೆ ಇಲ್ಲಲ್ದು ಉಲಾಯಿ ಇತ್ತದು ಬಿಸು ಪರ್ಬನ್ ಪೊರ್ಲುದ ರೀತಿಡ್ ಆಚರಿಸಲೆ ಆ ಪರಮಾತ್ಮೆ ಈ ವೈರಸ್ನ ಆಯ್ನಾತ್ ಬೇಗ ಜಗತ್ತಿಡ್ದು ನಿರ್ಮೂಲನೆ ಮಂತದು ಮಾತೆರೆಗ್ಲ ಸುಖ ಶಾಂತಿ ನೆಮ್ಮದಿ ಆಯುರ ಆರೋಗ್ಯ ಕೊರಡು ಪಂಡದು ಯಾನ್ ನಟ್ಟೊನುವೆ ಮಾತೆರೆಗ್ಲ ಸೊಲ್ಮೆ.